ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳ ಸೋಲ್ಮೇಲು ಬಂದಲೆ ನರಮಾನಿಯದು ಪುಟ್ಟೋಡುಂದಾಂಡ ಐತ ಪಿರೋಡು ಮೂಜಿ ಸಂಗತಿಲು ಪುಣಿಗೆ ಒಂಜಿ ಕರ್ತ ಕಾರ್ಯ ಕಾರಣ ಪುಟ್ಟೋಡುಂದಾಂಡ ಐತ ಪಿರೋಡು ಸೃಷ್ಟಿಕರ್ತೆ ಒಂಜಿ ಕಾರಣಂದಾಂಡ ನರಮಣಿ ಪುಟ್ಟೋಡುಂದಾಂಡ ಆಯ ಮಲ್ಪುಡಿತ್ತಿನ ಕಾರ್ಯಲ ಆತೆ ಅಗತ್ಯ ಉಂಡುಗೆ ಅವು ಒಂಜಿ ವಿಚಾರದ ಪುಣು ನಾನೊಂಜಿ ಪುಟ್ಟುದ ಪಿರೋದ ಕಾರಣ ಈ ಸಂಗತಿ ನಾನು ಮುಲ್ಪದ ಪನ್ಪೆಂದ ಪಂಡ ಕೆಲವರೆಗೆ ಕುಡುರಿಯನ್ನು ತೆಲ್ಪಾರೆ ಬೋಡಾದೆ ಅವೇ ಒಂಜಿ ಉದ್ದೇಶನು ದೀಡೊಂದು ಆ ಭಗವಂತೆ ಸೃಷ್ಟಿಕರ್ತೆ ಈ ಭೂಮಿದ ಮಿತ್ತಿ ಜನ್ಮ ಕೊಡ್ತೇರಿಗೆ ಅಂಚಿತ್ತಿನ ತುಳುನಾಡದ ಕುಸಾಲ್ದ ಕಲಾವಿದರಿಗೆ ಒಂಜಿ ಮಲ್ಲ ಅಂಗನ ಕೊರಡು ಪನ್ಪಿನ ದಿಟ್ಟಿಡು ಆಜಿ ವರ್ಷೋರ್ದು ದುಂಬು ವಿಜಯನಾಥ ವಿಠಲ್ ಶೆಟ್ಟಿ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಠಿಣ ಚಿತ್ರನ ಲೇಸಿ ಬಲೆ ತೆಲಿ ಬಲೆ ಕುಸಾಲ್ದ ಪಂತ ಇನಿ ಕನಗ ಆಜಿನ ಎಸಲು ಆ ಕೇರಿದ ಸುತ್ತನು ತೊಂದು ಬಂದಲೆ ಆ ಕೇರಿದ ಸುತ್ತನು ಐತೆ ಸುರುಮಲ್ಪಿನದು ಮಂಜ್ ಎಲ್ಯ ಲೇಸಿನ ಸುರುಮಲ್ ತಂದುಲ ಐಟ್ಲ ವಿಶೇಷವಾದ ಬೈದಿನ ಮಾತೆರೆಲ್ಲ ಮೋಕೆದ ಓಡಾಡಿ ಅರ್ತಿ ಪಿರ್ತಿಡಿ ಎದುಕೊಂದಲೆ ಐಟ್ಲ ನಮ್ಮ ತುಳುತ್ತ ಸಂಪ್ರದಾಯದ ಪ್ರಕಾರ ಎಂಚ ಎದುಕೊಂಡು ಒಂದು ಪನ್ಪಿನ ಪೊರ್ಲುದ ಪಾತೆರ ನಮ್ಮ ತುಳುರ ಬದುಕುಡುಂಡು ಅಕ್ಕಸದ ಪನೆಮರ ಬಗತದ ಪಾತಾಳದ ಪನಿ ನೀರು ದೆತ್ತದ ಕಲ್ಲ ಮರ ಹಿಡಿದದ್ದು ಕಂಚಿನ ಕೈರೆಂಕ ಪಾಡ್ದು ದೂರೊಡ್ದು ಬತ್ತಿ ಬಿನ್ನೆರ್ನ ಕಾರಿಗೆ ಮೆತ್ತಿ ಕೆಸರು ಮೋನೆದ ಮುತ್ತು ಬೇಗರ ದೆಕ್ಕದ ಬಲೆ ಬಿನ್ನೆರೆ ಅಂದ ಕೈಕಾರು ಮೋನೆ ದೆಕ್ಕರೆ ನೀರು ಕೊಡ್ದು ಕೈಕಾರು ಮೋನೆ ದೆಕ್ಕೆ ಬತ್ತಿ ಬಿನ್ನೆರೆನ ಇಲ್ಲ ಬಾಕಿಲದ ಇಲ್ಲ ಚಾವಡಿದ ತೂಂಕಿಪಾಡಿ ಉಜ್ಜಲಡು ಕುಲ್ಲಾದ ಅಸರ್ಗ ಬೆಲ್ಲ ನೀರ್ದು ಕೊಡ್ದು ದೂರೊಡ್ದು ಬತ್ತಿ ಬಿನ್ನೆರ್ನ ಮೇಯ್ತ ಕೊರೆ ದೆಪ್ಪರೆಂದು ಕಾಯ್ದು ಬೆಂದೆರ್ದೆಡೆಗೆ ಕಡಪುಟ್ ನೆಡ್ದುಂಬು ನೆತ್ತಿಗೆ ನೆಯ್ಯೆಣ್ಣೆ ಕೆಬಿಕ ಕೇಯೆಣ್ಣೆ ಉಡಲ್ಗೆ ಬೆಪ್ಪೆಣ್ಣೆ ಪಾದಗು ಸಂಪೆಣ್ಣೆ ಇಂಚ ಪಾದೋರ್ದು ತೇಜ ಮುಟ್ಟ ಬಗೆ ಬಗೆತ ಎಣ್ಣೆ ಕೊಡ್ದು ಮಿರ ಮಿರ ಮಿಂಚಾದು ಮೀದು ಬತ್ತಿ ಬಿನ್ನೆರ್ನ ಪರಕುಂಟು ದೆತ್ತದು ಪೊಸಕುಂಟು ತುತ್ತಾವರೆಂದು ಕಾವೂರ ಕರಿಯಪಟ್ಟೆ ಬುಲ್ಲೂರ ಬುಲಿಯಪಟ್ಟೆ ಮದವೂರ ಮಂಜೋಲ್ ಪಟ್ಟೆ ಮುಂಕುದ ಸುಯಿಲಿಗೆ ಮುನ್ನೂದು ಗಾವುದ ಪಾರು ಪಟ್ಟೆ ಉಗುರಡಿಕ್ ದೆಂಗು ಪಟ್ಟೆ ಇಂಚೆ ಎಡ್ಡೆ ಬೆಲೆತ ಪಟ್ಟೆಲೆಯನ್ನು ಅಟ್ಟಿ ಕಟ್ಟಿದು ಕೊರ್ದು ಮೀದು ಬತ್ತಿ ಬಿನ್ನೆರನ್ನು ದೇವರ ದೆಲಗುಂಡದೆಡೆಗಲೆ ತೊಂದ್ಬೋದು ಅಂಗು ಗಂದಲ ಬಕುತಿದ ಬುಕ್ತಿಲ ಪಾಡಾದೆ ವನಸದ ಗಿರಿಯಾನುಗುಲೆ ತಂದುಬೋದು ಕೊಟ್ಟುಲ ಮನೆ ಪಾಡ್ದು ಒಟ್ಟಿಗೆ ಕುಲುದು ಮೂಡಾಯದಂಗ ದಿನ ಬಂಗಬಾರದ ಕೊಡಿ ತುಂಡು ಇರಬಾರ್ದು ಇರೆತ ಕೊಡಿಕ್ ಇಡೀ ಮುಡಿ ಗಡಿ ಮರ್ದು ಮಾರ್ಪಾಳ ಕರೆಂಟೆ ಕಮಂಟದ ಉಪ್ಪಾಡು ಬಲಸದು ಇರೇಡೀಕ ಬೊಲಂತರಿತ ಬೋನ ಬಲಸದು ಅಂಗೈ ಮುರ್ಕುನೆಂಗೆ ಅಲನೈ ಮುಂಗೈ ಮುರ್ಕುನೆಂಗೆ ಕೊಜಪ್ಪು ಅಲೆ ಕೂಟುದು 500 ಬಗೆ ಪುಲಿ ಕೂಟುದು 300 ಬಗೆ ತಾರಾಯಿ ಕೂಟುದು 1000 ಬಗೆ ಅಂಬಡದ ಅಂಬೊಟ್ಟು ಕುಂಬುಡದ ಕೊದ್ದೆಲು ಪಾಯಸ ಸಾರ್ನಡ್ಡೆಲೆನು ಕೊರ್ದು ಬಗೆ ಬಗೆತ ಭಕ್ಷಲೆನು ಪಾಡ್ದು ಒನಸಾಯಿ ಬಿನ್ನೆರೆನು ಮುಂಡು ಮುಕ್ಕಾರ್ಗೆಡು ಕುಲ್ಲಾದು ಕೊಂಬಿನ ಗಿಂಡೆಡು ಪರಿಯರ ಅಲೆ ಕೊರ್ದು ಕಂಚಿನ ಅರಿಮಾಂಡು ಪಂಚೋಲಿ ಬಚ್ಚಿರ ಚರ್ಮಿನ ಬಜ್ಜೆ ಎಪ್ಪುಲಿ ಚಾಯಿ ಕಾಯಿಲೆನು ಕೊರ್ದು ಕೊಡಂಜರ ತಿನ್ಪಾದು ಸುಖ ಕಷ್ಟ ಪಾತೆರ್ದು ಎದುಕೊನೊಂದು ಇತ್ತರಿಗೊಂದು ನಮ್ಮ ತುಳುವ ನಾಡದ ಸಂಪ್ರದಾಯ ಬಂತುಲೆ ಅವನು ಮುಲ್ಪ ಮಲ್ಪರೆ ಅಬುಜಿ ನಮ್ಮ ಮಲ್ಪರೆ ಸಾಧ್ಯ ಪುನದಾದ ಪಂಡ ರಡ್ಡು ಕೈನು ಒಟ್ಟು ಸೇರಾದು 10 ಬಿರಲ್ನು ಒಪ್ಪ ಮಲ್ತೊಂದು ನಿಕಲೇನು ಮೋಕೆಡಿ ಎದುಕೊನೊಂದುಲೆ ಈ ಅಕಿರಿದ ಸುತ್ತನು ಸುಮಲ್ಪರೆ ಎಂದು ಕೂಟದ ರಡ್ಡು ಗುರ್ಕಾರ್ಲು ವಿಜಯನಾಥ್ ವಿಠಲ್ ಚಟ್ರಂಜನೆ ಡಾಕ್ಟರ್ ಶಿವಶರಣ ಚಟ್ರಿನ ವೇದಿಕೆಗಳು ತೊಂದಲೆ 5 ವಿಶೇಷವಾದ ವಿಜಯಣ್ಣನ ಚಿತ್ತಿನ ಒಂದು ಮಮಲ್ಲ ಆಸ್ತಿನ ತುಳುವ ನಾಡಿಗೆ ಕೊಡ್ತಿನ ವಿಜಯಣ್ಣನ ಅಪ್ಪೆ ಪ್ರೇಮಲತಾ ಶೆಟ್ರು ದಯದಿದ್ದು ವೇದಿಕೆ ಬರೋಡು ಅಂಚನೆ ಕುಸಲ್ದ ಕಲಕ ಹಾಸ್ಯ ಚಕ್ರವರ್ತಿಲೇ ನಮ್ಮ ನಡುಟೆಲ್ಲೇರು ಭೋಜರಾಜ್ ವಾಮಂಜೂರು ದಯದಿದ್ದು ವೇದಿಕೆ ಬಲೆ ಅಂಚನೆ ತುಳುತ್ತ ಅತ್ತಂದಂಡ ಕನ್ನಡದ ಬದುಕದ ಎಡನ ಪೊಲಬುನು ದಿವಂದಿನಾರು ಕಲಾ ಪೋಷಕರು ಗುರ್ಮೆ ಸುರೇಶ್ ಶೆಟ್ರು ದಯದಿದ್ದು ವೇದಿಕೆ ಬರೋಡು ಅಂಚನೆ ವಿಜಯಣ್ಣಾಗ ಬಿರಿತಾಂಗ್ ಕೊರ್ಪನ ಚಿತ್ತಿನ ಅರ್ಜುನ್ ಬ್ರಿಜೇಶ್ ಸಂದೇಶ್ ಬಾಬಾ ಮಕ್ಕಳು ದಯದಿದ್ದು ವೇದಿಕೆ ಬರೋಡು ಗೋವರ್ದು ಬೈದಿನ ಬಾಬಾ ದಯದಿದ್ದು ವೇದಿಕೆ ಬರೋಡು ನಮ್ಮ ಟಿವಿದ ಮುಖ್ಯ ಪ್ರಬಂಧಕರು ರಿಯಾಜ್ ಸತ್ತಾರ್ ಭೋಜರ್ನ ಧರ್ಮವತಿ ವಾಣ್ಯಕ ದಯದಿದ್ದು ಬಲೆ ಸುಬ್ರಹ್ಮಣ್ಯರ್ದು ಬೈದಿನ ವೇಣುಗೋಪಾಲ್ರು ದಯದಿದ್ದು ವೇದಿಕೆ ಬಲೆ ಮೊದಲೇ ನಮ್ಮೊಟ್ಟಿಗೂ ನಂಗೆ ಮಾತೆರೆಗಳ ಆಶೀರ್ವಾದ ಮಲ್ಪರೆ 2 ಜನ ಗುರೂಜಿ ಇಲ್ಲೇರಿ ಒಂಜಿ ಪೆಂಡುಲಂ ಶಾಸ್ತ್ರ ಈ ಪ್ರಪಂಚದ ಒಂಜಿ ಪುರಾಕದ ಶಾಸ್ತ್ರ ಪೆಂಡುಲಂ ಶಾಸ್ತ್ರದ ಗುರುಜಿ ಸಾಯುಶ್ವರ್ ನಮ್ಮೊಟ್ಟುಗುಲ್ಲೇರಿ ಅಂಚನೆ ಕವಡೆ ಶಾಸ್ತ್ರಡು ನಮ್ಮ ಟಿವಿಡ್ ಬೋಡ್ತಿನಾಥ ಜನಕಲಿಗೆ ಪ್ರಶ್ನೆಗಳಿಗೆ ಉತ್ತರ ಬಂದ ಚಿತ್ತಿನ ಶಿರ್ಷಿದ ಮಹಾಬಲೇಶ್ವರ ಭಟ್ರು ನಮ್ಮೊಟ್ಟುಗುಲ್ಲೇರಿ ದಯದಿದ್ದು ವೇದಿಕೆ ಬರೋಡು ಬದಲೇ ನಮ್ಮ ಲೇಸನ್ ಸುರ್ಮಲ್ ದುಂಬು ಗಂಡಿದ ಗಣಪತಿನ ವಿಶೇಷವಾದ ಆರಾಧನೆ ಮಲ್ಪನಕಲು ಸುಗಿಪುನಕಲು ಅಂಚ ತೋನ್ಸೆ ಪುಷ್ಕಳ್ ಕುಮಾರ್ ಅವರ ವೇದಿಕೆ ಬತ್ತದೊಂಜಿ ಶ್ಲೋಕ ಪನ್ನೋಡು ಬಂದು ಕೆಲವೊಂದೊಳ್ಳೆ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನ ಕುರು ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದಾ ಸರ್ವದಾ ಸರ್ವಮಂಗಲ ಮಾಂಗಲ್ಯೆ ಶಿವೆ
ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ. ಓಂ ನಮಃ ಶಿವಾಯ ಭವಾಯ ಭಸ್ಮಾಂಗರಾಯ ನೀಲಕಂಠಾಯ ಶ್ರೀ ಭೂತನಾಥೇಶ್ವರಾಯ ನಮಸ್ತೆ ನಮಃ. ಇತ್ತ ಅಕೇರಿದಲ್ಲಿ ಎಸೆದ ಓದಿಪನ ತುಡರು ಅರ್ಲಾದು ವೇದಿಕೆ ಡುಪನ ಮಾತ ಭಿನ್ನ ನಕಲು ಒಟ್ಟು ಸೇರೋದು ಸುರುಕಾದ ಪ್ರೇಮಲತಾ ಶೆಟ್ರು. ಟಿವಿದ ಜೊತೆ ಸೇರಿದು ಭೂತನಾಥೇಶ್ವರ ದೇವಸ್ಥಾನದ ಒತ್ತಿಡ್ದು ನಡೆಪುನಂಚಿನ ಈ ಒಂಜಿ ಭವ್ಯವಾಯಿನಂಚಿನ ಒಂಜಿ ಕಾರ್ಯಕ್ರಮ ಬಲೆ ತಲಿಪ್ಪಲೆ ನೆತ್ತ ವಿಚಾರಡೊಂಜಿ ಕಿನ್ನೆ ಒಂಜಿ ಶಬ್ದನಿ ಅನ್ಪಾತರಿಗೆ ಇಚ್ಛಪಡವೆ. ಈ ಕಾರ್ಯಕ್ರಮ ಪ್ರಥಮ ಹಂತೋಡು ಶುರು ಅವನಾಗ ಇಂಕ ಕಾರ್ಯಕ್ರಮದ ವಿಚಾರಡು ತುಂಬ ಆಸಕ್ತಿ ಇತ್ತಂಡು ಅವೇ ಸಮಯಡು ಎನ್ನ ಕಾರ್ಯದ ಮಿತ್ತಲ ಭಾರಿ ಒತ್ತಡ ಇತ್ತಂಡು. ಆ ಸಮಯಡು ವೈದ್ಯರನ್ನ ಅಡಿಗೆ ಪೋಯಿನಪ್ಪಗ ಎನ್ನ BP ಜಾಸ್ತಿ ಆದಿತ್ತಂಡು ವೈದ್ಯರು ಪಂಡ್ಯರು ಹಿಡಿದು ಬಕ್ಕೇರೆ ಗೊಂಜಿ ಮಾತ್ರೆ ಚಾಲ್ ಮಲ್ಪುಡ ಹಾಕೊಂಡು ಪಂಡ್ಯರು ಅಪಗ ಏನಲ್ಪ ಮಾತ್ರೆ ದೆತ್ತೊಂಜಿ ನೇರವಾದ ರಾತ್ರಿಗೆ ರಿಪಿಟೇಷನ್ ಇತ್ತ ಪ್ರೋಗ್ರಾಮ್ ಬರೋದಿತ್ತನು ವರ್ಂಬರಿಕ್ ನಿರಂತರವಾದ ಬುಡಂದೆ ಅವಿನತಿವರೆಗೂ ಶುರು ಮಲ್ತೆ ಅವಿಡ್ದು ಬಕ್ಕ ಒಂತೆ ಸಮಯ ಹಿಡ್ದು ಬಕ್ಕ ಪೋದು ತೂನಾಗೆ ಇಂಕ BP ಐಚ್ ಅಪಗ ಎನ್ನ ಒರಿಯನ ಅನುಭವ ಈ ರೀತಿ ಆಂಡ ಇಂಚಿತ್ತಿನ ಅನುಭವ ಮಾತ್ರೆಗಳು ಆದುಪ್ಪರಿಗೆವು ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮವನ್ನು ಕೊರೊಂದುಪ್ಪುನಂಚಿನ ವಿಠಲ್ನಾಥ್ ಶೆಟ್ರಲ ಅಂಚನೆ ನಮ್ಮ ಟಿವಿದ ಶಿವನ್ನಾಗ ಅಂಚನೆ ಮಾತೆರೆಗಳ ಯಾನು ಅಭಿನಂದನೆ ಪರಂದು ಈ ಒಂಜಿ ಕಾರ್ಯಕ್ರಮ ನಿರಂತರವಾದ ನಡಪಡು ಪಂದು ಯಾನು ಎನ್ನ ಗುರುವಾಯಿನಂಚಿನ ಶಿರಡಿದ ಸಾಯಿಬಾಬಳಲ ಪ್ರಾರ್ಥನೆ ಮಲ್ಪೆ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ನಿರಂತರವಾದ ನಡತೊಂದುಪ್ಪಡು ಸಾಯಿರಾಮ್. ಸ್ವಲ್ಮೇಲೂ ಕವಡೆ ಪ್ರಶ್ನೆ ನಿಕಲ ಪ್ರಶ್ನೆಗಳಿಗೆ ಉತ್ತರವನ್ನು ಚಿತ್ರನ ಶೀರ್ಷಿದ ಮಹಾಬಲೇಶ್ವರ ಭಟ್ರು ಅಡ್ಡೆ ಎಡ್ಡೆಬ್ಬದ ನೋಡಿ ತೊಟ್ಟು. ಸರ್ವೇಭ್ಯೋ ನಮಸ್ಕಾರ. ತುಳು ಹೇಳುವಂಥದ್ದು ಪರಿಪೂರ್ಣವಾಗಿ ಮಾತನಾಡಲಿಕ್ಕೆ ಬರದೇ ಇದ್ದರೂ ಸಹಿತವಾಗಿ ತುಳುನಾಡಿನಿಗೆ ಬಂದು 14 ವರ್ಷದಿಂದ ನಾನು ಒಬ್ಬ ತುಳುನಾಗಿದ್ದೇನೆ ಹೇಳಲಿಕ್ಕೆ ಹೆಮ್ಮೆ ಆಗುತ್ತೆ. ಎರಡನೆಯದಾಗಿ ಮನುಷ್ಯನಿಗೆ ಪ್ರಮುಖವಾಗಿ ವ್ಯಕ್ತಿಯಲ್ಲಿರ್ತಕ್ಕಂಥ ಯಾವುದೇ ಪ್ರತಿಭೆಗಳು ಹೊರಗೆ ಬರಬೇಕು ಅಂತಂದ್ರೆ ಸೂಕ್ತವಾದಂಥ ವೇದಿಕೆ ಹೇಳುವಂಥದ್ದು ಬರಬೇಕು. ಅದರ ಜೊತೆಯಲ್ಲಿ ಮನುಷ್ಯನಿಗೆ ಮಾನಸಿಕವಾದಂಥ ಪರಿಪೂರ್ಣವಾದಂಥ ಆರೋಗ್ಯತೆ ಬೇಕು ಅಂತ ಹೇಳಿದ್ರೆ ಮುಖ್ಯವಾಗಿ ಉಚಿತವಾಗಿ ಸಿಗ್ತಕ್ಕಂಥ ಔಷಧಿ ಅಂತ ಹೇಳಿದ್ರೆ ನಗು. ಇದು ಎರಡನ್ನೂ ಗಮನದಲ್ಲಿಟ್ಟುಕೊಂಡು ಒಂದು ಉತ್ತಮವಾದಂಥ ವೇದಿಕೆ, ಅದರ ಜೊತೆಯಲ್ಲಿ ಇರತಕ್ಕಂಥ ಎಲ್ಲ ರೀತಿಯ ಪ್ರತಿಭೆಗಳ ಅನ್ವೇಷಣೆ ಮೂಲಕವಾಗಿ ಜನರಿಗೆ ನಗುವನ್ನು ಅದೇ ರೀತಿಯಾಗಿ ಆರೋಗ್ಯವನ್ನು ಸಹಿತವಾಗಿ ನೀಡ್ತಕ್ಕಂಥ ಒಂದು ಮಹತ್ತರವಾದಂಥ ಕಾರ್ಯವನ್ನು ನಮ್ಮ ಭೂತನಾಥೇಶ್ವರದ ವಿಠಲ್ ಶೆಟ್ಟರು ಮಾಡ್ತಾಯಿದ್ದಾರೆ. ಅದಕ್ಕೆ ಸಹಯೋಗವಾಗಿ ನಮ್ಮ ಟಿವಿಯ ಶಿವಶರಣ ಶೆಟ್ಟರು, ಅದೇ ರೀತಿಯಾಗಿ ಎಲ್ಲ ರೀತಿ ಇದರ ಹಿಂದುಗಡೆ ಎಷ್ಟೋ ಕಾಣದಂಥ ಕೈಗಳು ಅವರ ಸಂಪೂರ್ಣವಾದಂಥ ಸಹಕಾರವನ್ನು ನೀಡಿ ಇಲ್ಲಿಯ ತನಕ ಬಂದಿರತಕ್ಕಂಥ ಈ ಕಾರ್ಯಕ್ರಮ ಇನ್ನೂ ಹೆಚ್ಚಿನದಾಗಿ ಕೇವಲ 6 ಸುತ್ತಲ್ಲ
ಹಲವಾರು ರೀತಿಯಾಗಿ ಇನ್ನೂ ಹಲವಾರು ವರ್ಷಗಳ ಕಾಲ ನಿರಂತರವಾಗಿ ನಡೆದು ತನ್ಮೂಲಕವಾಗಿ ಈ ತುಳುನಾಡಿನಲ್ಲಿ ಇರತಕ್ಕಂಥ ಪ್ರತಿಯೊಬ್ಬ ವ್ಯಕ್ತಿಗೆ ಅವನಲ್ಲಿರ್ತಕ್ಕಂಥ ಒಂದು ವ್ಯಕ್ತಿತ್ವ ಅಳ್ತಕ್ಕಂಥದ್ದು ಪ್ರತಿಭೆಯನ್ನು ಜನರಿಗೆ ಪ್ರದರ್ಶಿಸಿ ಅವನಲ್ಲಿ ಕೆಲವೊಬ್ಬರಿಗೆ ಗೊತ್ತಿರುತ್ತೆ, ಅವರಲ್ಲಿ ಯಾವ ರೀತಿಯಾದಂಥ ಪ್ರತಿಭೆ ಹೇಳುವಂಥದ್ದು ಅವರಿಗೆ ತಿಳಿಯತಕ್ಕಂಥದ್ದಿಲ್ಲ ಇವತ್ತಿನ ದಿವಸ. ಅದನ್ನೆಲ್ಲ ಅನ್ವೇಷಣೆಯನ್ನು ಮಾಡಿ ತಾನೂ ಸಹಿತವಾಗಿ ಇನ್ನೊಬ್ಬರ ರೀತಿಯಲ್ಲಿ ಆಗಬಹುದು, ಮನುಷ್ಯನಾದವನಿಗೆ ಮನಸ್ಸನ್ನು ಮಾಡಿದರೆ ಯಾವುದನ್ನು ಸಾಧಲಿಕ್ಕೆ ಸಾಧ್ಯತೆ ಉಂಟು ಹೇಳುವಂಥ ಒಂದು ಆತ್ಮವಿಶ್ವಾಸ ಬರಬೇಕಿದ್ರೆ ಇಂಥ ಮಹಾನ್ ವ್ಯಕ್ತಿಗಳ ಒಂದು ಅನುಗ್ರಹತೆ, ಅದರ ಜೊತೆಯಲ್ಲಿ ಸಹಕಾರ, ಆ ಒಂದು ವೇದಿಕೆ ಹೇಳ್ತಕ್ಕಂಥದ್ದು ಬೇಕು. ಅದೇ ರೀತಿಯಾಗಿ ಈ ಸಹಕಾರವನ್ನಿಟ್ಟಿರ್ತಕ್ಕಂಥ ಎಲ್ಲರಿಗೂ ಸಹಿತವಾಗಿ ಕೃತಜ್ಞತೆಯನ್ನು ಹೇಳಿ ಆ ಭಗವಂತ ಈ ಕಾರ್ಯಕ್ರಮಕ್ಕೆ ಇನ್ನೂ ಹೆಚ್ಚಿನದಾದಂಥ ಶಕ್ತಿಯನ್ನು ನೀಡಿ ಹೆಚ್ಚಿನದಾದಂಥ ಜನರಿಗೆ ಪ್ರತಿಭೆಯನ್ನು ಹೊರಗೆ ಬರಲಿಕ್ಕೆ ಕಾರಣ ಮಾಡಿಕೊಡ್ಲಿ ಅಂಥೇಳಿ ನನ್ನ ಎರಡು ಮಾತನ್ನು ಮುಗಿಸ್ತೇನೆ. ಹರಿಯು ವೇದಿಕೆಡುಪನ ಕುಡಂಜಿ ನಮ್ಮ ಭಾರಿ ಆತ್ಮೀಯರು ಸುರೇಶ್ ಅಣ್ಣೆ ರಡ್ಡು ಪಾತಿರೋದೊಟ್ಟು ವೇದಿಕೆಡುಪನ ವಿಜಯಣ್ಣ, ಶಿವಣ್ಣ, ಅಂಚನೆ ನವೀನಣ್ಣ, ಪುಕ ಮಾತ ಗಣ್ಯಮಾನ್ಯರೇ, ಬಹುಶಃ ಕರಿನ ಆಜು ವರ್ಷೋಡ್ದುಂಚಿ ತುಳುನಾಡ್ದ ಪ್ರತಿ ಇಲ್ಲದ ಅಟ್ಟಿಲ್ದ ಕೋಣೆ ಪುಗಿದ ಕಾರ್ಯಕ್ರಮ ಬಂದಾಗ ಅವು ಬಲೆ ತೆಲ್ಪಾಲೆ ಅಂತ ಬಂದರೆ ಬಾರಿ ಪೆರ್ಮೆ ಒಂದುಂಟು. ಜ್ಞಾನಿಲೊಂಜಿ ಕೊಡಿ ಪನ್ಪೇರು ವಿಜಯಣ್ಣೆ ಅವ್ರನ್ನ ಅಮ್ಮನ ಕೈ ಇಟ್ಟು ದೀಪ ಪೊತ್ತವನ್ನ ಕೆಲಸ ಮಲ್ತೇರು ಪನ್ಪೇರತ್ತೆ. ಅಳಿಯುವುದು ಕಾಯ, ಉಳಿಯುವುದು ಕೀರ್ತಿ, ತಿಳಿದು ನೋಡಯ್ಯ ಬದುಕಿನ ರೀತಿ, ಬಿಡುವ ವಿಚಾರ ಮಾಡೋ ವಿಚಾರ, ಸ್ಥಿರವಲ್ಲ ಈ ಸಂಸಾರ ಮಾಡಲೇ ಪನ್ಪೇರು. ವಿಜಯಣ್ಣೆ ಆಜು ವರ್ಷ ಪೇರು ಅವಳು ಬಾರಿ ಪುರ್ಲುದ ಒಂದು ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಡ್ತಾರೆ ವಿಜಯಣ್ಣ. ಎನ್ನ ಸ್ಪೆಷಲ್ ಥ್ಯಾಂಕ್ಸ್ ರೇ ಪನ್ಪೇನ್ ದೇಪನ್ನಾಗ ಇರ್ಲೆಕ್ಕಿತ್ತು ಜನಕ್ಕೂ ಬೋಡಿ ಸಮಾಜವು ದೇಪನ್ನಾಗ ಒಂಜಾತು ಇನಿ ಟೆನ್ಷನ್ದೇ ಯುಗ ಮಾತೆರೆಗೆಲ್ಲ ಒಂಜಿ ರೀತಿಯ ಟೆನ್ಷನು ಮಂಡೆ ಬೆಚ್ಚಿ ಉಡುಪೇರು ಅಂಚ ಕೆಬಿ ಕೊಂಡೆ ಮಲ್ತು ಇಡೀ ತುಳುನಾಡು ಇನ್ನು ಕಾಸರಗೋಡು ಬಸ್ಸಿನ ಆ ಕಡೆ ಮಟ್ಟಲ್ಲ ಒಂಜಿ ಕೆಬಿ ಕೊಂಡೆ ಮಲ್ತದ್ದು ಮನಸ್ಸು ಉಲ್ಲಾಸ ಸೂಪಿನ ಕಾರ್ಯಕ್ರಮ ಬಲ್ಲೆ ತೆಲಿಪಾಲೆ ಒಡೆಮಟ್ಟ ಬೋಂಡ್ ಬಂದಾಗ ಇನ್ನು ದುಬೈ ಬೋಂಡ್ಲ ದುಬೈಗೆಲ್ಲ ನಿಗರು ಪೋಯಾರು ಎಡೆಡ್ಡೆ ಐರ್ಲ ಮಲ್ಲ ಬಂದಾಗ ಒಂಜಾತ್ತು ಜನ ಕಾರ್ಯಕ್ರಮ ನಮ್ಮ ಕಲಾವಿದರ ಲೋಕಮುಖಕ್ಕೂ ತೋಜಕೊರ್ಪಿನ ಕೆಲಸವನ್ನು ಭಾರಿ ಮಲ್ಲ ಕೆಲಸವನ್ನು ಈ ಒಂಜಿ ನಮ್ಮ ಟಿ ವಿದ ಶಿವಣ್ಣೆ ನಿಗಲ ತಂಡ ಮಲ್ತನು ಅಂಚಾದೆ ನಿಗಲ್ಲಿಗೆ ಒಗ್ಗರ ಕೃತಜ್ಞ ಸಲ್ಲೊಂದಲ್ಲ ದೇವರು ನನಾತ ಶಕ್ತಿನ ಚೈತನ್ಯ ನಿಗಲಿ ಕೊರಡು ನನ್ನ ಹೆಚ್ಚಿನ ಕಾರ್ಯಕ್ರಮ ಇದೇ ರೀತಿ ಬರೋಡು ಐರ್ಲ ಬೊಕ್ಕುಂಜಿ ಖುಷಿ ಬಂದಾಗ ಈ ಪಟ ನವೇನಣ್ಣೆ ತುಳು ಪಾತಿರ ಇರುತ್ತೆ ಎನ್ನ ಭಾರಿ ಇಷ್ಟದ ಏನೋ ಅಂಜಿ ಇತ್ತ ಪಾತಿರ ಇರುತ್ತೆ ಆ ಸರಸ್ವತಿ ಅವರ ನಾಲ್ ಐಡಿ ಉಂಡು ಅಂಚಾದು ಹೆಂಗೆಲ್ಲ ಮಸ್ತ್ ಪೆರ್ಮೇಲು ಈ ಸಮಾಜದ ಆಸ್ತಿ ಬಂದಾಗ ನಿಜವಾದ ಆಸ್ತಿ ಇತ್ತು ಇಂಚಿನಗುಲು ಈ ಸಮಾಜದ ಆಸ್ತಿಲು ತುಳುನಾಡದ ಆಸ್ತಿಲು ಮೊಗಲ್ಪುರ ಅಂಚಾದು ದೇವರು ಆಗಲ್ಲ ನಿಗಲ್ಲ ಪೂರ ಶುಭ ಹರಕೆ ಹಾರೈಕಲು ಆಗಲ್ಲ ಆ ಬಾಲ್ಯದ ಮಿತ್ತುಪೋಡು ಆಗಲ್ಲ ಸಂಸಾರ ಮಿತ್ತುಪೋಡು ಈ ತಂಡ ಮಿತ್ತುಪೋಡು ಬಾರಿ ಮಲ್ಲ ಕೆಲಸ ಒಂದು ಬಾರಿ ಪೂರ್ಲದ ಕೆಲಸ ಈ ತುಳು ಒರ್ಪೋಡಾಡ್ದಂಡ ಇಂಚಿನ ನೂದಾದ ಕಾರ್ಯಕ್ರಮಲು ಒಂಜಿ ನಾಟಕ ಒಂಜಿ ಇಂಚಿನ ಕಾರ್ಯಕ್ರಮಲು ಇದು ಒಂಜಿ ಖುಷಿ ಬಂದಾಗ ತುಳುಟೇ ಒಂಜಿ ಚಾನಲ್ ಬಂದಾಗ ಅವು ಬಾರಿ ಮಲ್ಲ ಪೆರ್ಮೆ ವಿಚಾರ ಅಂಚಾದು ನನಾತು ದೇವರ ಶಕ್ತಿ ಕೊರಡನ್ನು ಪಂಡು ಅವಕಾಶಕ್ಕೆ ವಂದನೆ ಮಲ್ತು ಎರಡು ಪಾತ್ರ ನಮಸ್ಕಾರ. ಬಲ್ಲೆ ತೆಲ್ಪಲೆ ಆಜನೇ ಸೀಸನ್ ನೋಡ ಬತ್ತನ ಮಸ್ತಿ ಖುಷಿ ಆಪುಂಡು ಅವು ಶುರು ಬಂದಾಗ ನಮ್ಮ ಇನ್ನು ಶಾಸ್ತ್ರಭೂತ ದೇವರನ್ನ ಆಶೀರ್ವಾದದೇ ವೈದ್ಯನಿಂದು ಇತ್ತ ಮೂಲ ಟೌನ್ ಹಾಲ್ ನಮ್ಮ ಮಂತೊಂದಿಲ್ಲ ಸುಮಾರು ಜನ ಪಂಡೆ ಟೌನ್ ಹಾಲ್ ಆವೊಂದುಂಡು ಮಾತ್ರ ಐತ ರುಚಿ ಮೂಲ ಇಜ್ಜಿಂದ ಮನೊಂದುಲ್ಲೇರು ಅಪ್ಪಗ ಆಯ್ತು ಅರ್ಥ ಮನ್ನಾಗ ದೇವರನ್ನ ಅವ್ರನ್ನ ಅನುಗ್ರಹ ಉಂಡಂದು ಗೊತ್ತಾಪುಂಡು ಕುಡೊಂಜಿ ವಿಶೇಷ ಬಂದಾಗ ಸುರೇಶನ ಪನ್ಲಕ್ಕೇನೆ ಒಂದು ಪುರಾಣಿ ದುಬೈಡಿ ಅನ್ ಪೋನಾಗ ಈ ಬಲೆ ತಿಳ್ಬದು ಈತ್ ಫ್ಯಾನ್ಸ್ ಇತ್ತೇವೆ ಏನೊಂಜಿ ಸಲ್ಮಾನ್ ಖಾನ್ ಲಕ್ಕನ ಹೀರೋ ಲಕ್ಕ ಲುಂಗಿ ಪಾಡ್ದು ಕುಲ್ದಿತ್ತೆ ಪನ್ನ ಏನ ವಿಷಯ ಪನ್ನ ಏನು ಎನರ್ಜಿ ಅನ್ಬೇಕು ಮತ್ತು ಆತ ಫ್ಯಾನ್ಸ್ ಅವ್ರು ತೊಗೊಂದಿಲ್ಲ ಲಕ್ಕಲೇನು ಕುಲ್ಲೇನೆ ಬಿಡ್ತಿದ್ದಾರೆ ಲಕ್ಕದ ಸೆಲ್ಫಿ ತೆಪ್ಪಲೆ ಬರ್ತೀರಿ ನಾನು ಶಿವಣ್ಣ ಮಸ್ತ್ ಮಿತ್ ಬಂತ ಅರ್ಧ ಲೋಡು ಅರೆ ಪೊತ್ತು ಮತ್ತು ಏನು 3-4 ಗಂಟೆ ಪಿದೆ ಗುಳ್ನಾಗ ಜನಗಳನ್ನ ಸೆಲ್ಫಿ ತೆತ್ತಿರ್ತಾರೆ ಪನ್ನಂಗೆ ಆತ ಫೇಮಸ್ ಒಂದು ಪ್ರೋಗ್ರಾಮ್ ಆತದು ಆ್ಯಂಡ್ ದಟ್ ಈಸ್ ಬಿಕಾಸ್ ಆಫ್ ದ ಟ್ಯಾಲೆಂಟ್ ನಮ್ಮ ಊರುಂಡು ನಮ್ಮ ಟ್ಯಾಲೆಂಟ್ ಅದು ಲಾಯ್ಕೊಂಡು ದೀಪಕ್ ರ ಪನ್ಲೆ ಪ್ರಶಂಸಾ ಪನ್ಲೆ ಪ್ರವೀಣ್ ಮಕರ್ ಪನ್ಲೆ ಉಮೇಶ್ ಬಿಜಾರ್ ಪನ್ಲೆ ಬಾಕಿ ದಕ್ಕಲು ಪೂರ ಕಿನ್ನ ಟೀಮ್ಸ್ಲ ಭಾರಿ ಅಕ್ಲೆ ಪುದಾರ ಉಂಡು ಅವಳು ಆತ ಟ್ಯಾಲೆಂಟ್ ನಮ್ಮ ಬ್ಯಾಂಗ್ಳೂರು ಉಂಡು ಅಂಚಾದೆ ಜನಗಳು ಪನ್ಪೇರು ತುಳುತ ಸಿನಿಮಾಲ ಬಲೆ ತೆಲ್ಪಲೆ ಗಾತ್ರ ಎಕಡೆ ಪಂಡೇರು ಬಿಕಾಸ್ ಆಫ್ ಬಲೆ ತೆಲ್ಪಲೆ ಶುರು ಫಿಲ್ಮ್ಲ ಮಸ್ತ್ ಬರ ಶುರು ಅಂಡು ಅಕ್ಲೆಗೆ ಮಸ್ತ್ ಆ್ಯಕ್ಟರ್ಸ್ಲಕ್ಕೆಲ್ಲ ತಿಕ್ಕೇರು ಅಂಚಾದ ಮಸ್ತ್ ವೆರಿ ಪ್ರೌಡ್ ಬಟ್ ಮಾತ್ರ ಒಂಜಿ ದುಃಖ ಬಂದಾಗ ಇತ್ತ ನಮ್ಮ ಬಲೆ ತೆಲ್ಪಲೆ ಟೀಮ್ ದಕ್ಲೆಗೆ ಬಲೆ ತೆಲ್ಪೆಲ್ಲ ಬರೀ ಪುಡ್ಸೋದು ಚಕ್ಲೆಗೆ ಅಕ್ಲೆ ನಮ್ಮ ಕಾರ್ ಬತ್ತದ ಲೆಪ್ಪೋಡಪ್ಪನು ಪಲ್ಲೆ ಪರ್ಫಾರ್ಮೆನ್ಸ್ ಪಲ್ಲೆ ಅಂತ ಅಕ್ಲೆ ಇಂಪಾರ್ಟೆನ್ಸ್ ಗೊತ್ತಾಪುಜಿ ಮತ್ತು ಐ ಹೋಪ್ ಇಟ್ ವಿಲ್ ಇಂಪ್ರೂವ್ ನಂಗೆ ಸುಮಾರು ಟೀಮ್ದಾಗ ಭಾರಿ ಬಿಜಿ ಆಗ್ತಾರೆ 3 ತಿಂಗಳು 4 ತಿಂಗಳು ಬಿಜಿ ಆಗ್ತಾರೆ ಅಂಚಾದ ಐ ಥಿಂಕ್ ನಮ್ಮ ಹೊಸ ಹಾಲ್ ಕಟ್ಟೋದಿಲ್ಲ ದೇವಸ್ಥಾನ ಒಂಜಿ ಅವು ಜನರಿಗೆ ರೆಡಿ ಹಾಕೊಂಡು ಅಮ್ಮ ಶೈಲಿ ಮಾಮಿಲ ರಜ್ಜನ್ಲ ಒಂದು 50 ಲಕ್ಷ ಪಾಡ್ದು ಹಾಲ್ ಕಟ್ಟೋದಿಲ್ಲ ಒಳ್ಳೆಯದು ಐ ಥಿಂಕ್ ಇಟ್ ವಿಲ್ ಬಿ ಎ ವೆರಿ ಗುಡ್ ಹಾಲ್ ಭಾರಿ ಬೇಲೆ ಭಾರಿ ಜೋಡು ಅವನುಂಡು ಹೆಂಗೆ ಅಮ್ಮನ ಆಶೀರ್ವಾದ ಉಂಡು ಇಡೀ ಊರಿಗೆ ಅಮ್ಮನ ಆಶೀರ್ವಾದ ಉಂಡು ಮಸ್ತ್ ಖುಷಿ ಆಗ್ಬಂಡು ಕುಡೊಂಜಿ ಬಂದಾಗ
ಇತ್ತೆ ಏನ್ಲ ರಿಯಾಜ್ಲ ಒಂಜಿ ಹೊಸ ಪ್ರೋಗ್ರಾಮ್ ಮನ್ಪರೆ ತಯಾರಾತ ಬಲೆ ನಿಖಿಲ್ನ ಟ್ಯಾಲೆಂಟ್ ಚೋದಪಲ್ಲೆಂದು ಇಟ್ ಈಸ್ ಗೋಯಿಂಗ್ ಟು ಬಿ ಫುಲ್ ಕರ್ನಾಟಕ ನಮ್ಮ ಕವರ್ ಅನ್ಪೋ ಅವು ಆ್ಯಕ್ಚುಲಿ ಮೈಟ್ ಕೀಪ್ ಇಟ್ ಇನ್ ದ ನೇಮ್ ಆಫ್ KGT ಕರ್ನಾಟಕ ಗಾಟ್ ಟ್ಯಾಲೆಂಟ್ ಆರ್ ಪುದರ್ ದೇರ್ ಬಾಕಿಂಡು ಐಟ್ ನಿಕ್ಲೆ ಪೂರ ನಿಕ್ಲಿಗೆ ಎಂಚಿನ ಟ್ಯಾಲೆಂಟ್ ಉಂಡು ಎಂಚಿನ ಟ್ಯಾಲೆಂಟ್ ಪದ್ಯ ಪನ್ಪಿನ ಡ್ಯಾನ್ಸ್ ಅನ್ಪುನ ಬಿಸಿಲು ಒಯ್ಪಿನ ಶಂಕ ಬಿಡ್ಪಿನ ಮ್ಯೂಸಿಕ್ ಬಿಡ್ಪಿನ ಅನ್ಪುನ ಎಂಚಿನ ಓಲ ಟ್ಯಾಲೆಂಟ್ ಡ್ಯಾನ್ಸಿಂಗ್ ಆಕ್ರೋಬ್ಯಾಟ್ಸ್ ಓಲ ಟ್ಯಾಲೆಂಟ್ ಇತ್ತಿನ ನಿಕ್ಲೆ ಚೊಜಪರೆ ಅವೇನ ನಮ್ಮ ಪ್ರಯತ್ನ ಮಂತಂದುಲ್ಲ ಅವು ಮಾರ್ಚ್ಡ್ ಜನವರಿಗೆ ಅನೌನ್ಸ್ ಮನ್ಪ ಮಾರ್ಚ್ಗೆ ನಮ್ಮ ವಿಲ್ ಸ್ಟಾರ್ಟ್ ಪ್ರೊಡ್ಯೂಸಿಂಗ್ ದ್ಯಾಟ್ ಮಾತ್ರ ಸೊ ಇಟ್ ಮೈಟ್ ಬಿ KGT ಆರ್ ಇಟ್ ಮೈಟ್ ಬಿ ಬಲ್ಲೆ ನಿಕ್ಲಿನ ಟ್ಯಾಲೆಂಟ್ ಚೊಜಪಲ್ಲಿ ಬಟ್ ಇಟ್ ವಿಲ್ ಬಿ ಫುಲ್ ಕರ್ನಾಟಕ ಐಟ್ ಮೋಹನ್ ಆಳ್ವೆಲ್ಲ ಮಸ್ತ್ ಇಂಟ್ರೆಸ್ಟ್ ಚೊಜಪ ಇದ್ದಾರೆ. So judges will be maybe Guru Kiran, Mohan Alva and some other people. So we're going to ಐತ ಬಿತ್ತು ನಮ್ಮ ಕೆಲಸ ಮಂತಂದುಲ್ಲ and we will do it in three or four rounds. So I think Pavi will have to work on it and Seema has to work on it and Riyaz has to work on it and ಬಾಕಿ ಪೂರ ನಿಕ್ಲೆ ಕೂಡ ಇಡೀ ದಿನ ಉಂತೋಡೋ ಕ್ಯಾಮ್ರಾ ತಗೊಳ್ಳೋ. ಆ್ಯಂಡ್ ನನ್ನ ಮೋಸ್ಟ್ ಇಂಪಾರ್ಟೆಂಟ್ ಪನ್ನೆಗ ಬಲೆದೆಲ್ಪಲ್ಲಿ ಇಸ್ ಫೇಮಸ್ ಬಿಕಾಸ್ ಆಫ್ ದ ಎಂಟೈರ್ ಕ್ರೂ ಕ್ಯಾಮ್ರಾ ತಗೊಳ್ಳು ಪಾಪ ಕಾಂಡದ ಭಯ ಮುಟ್ಟ ಉಂತೊಂದು ಪ್ರಶಾಂತ್ ಪವಿ ರಾಜೇಶ್ ಹರೀಶ್ ಪೂರ ಸೋಮಶೇಖರ್ ಟೀಮ್ ನಮ್ಮ ಟೀಮಿಂದ ಪಿರಿಯಡ್ ಹಾಕಲು ಏತ್ ಕೆಲಸ ಮಾಡಿದ್ರೆ ದ್ಯಾಟ್ ಈಸ್ ವೈ ಎದುರು ಚೋಜುಂಡವು. ಸೊ ಅಕ್ಲೆಗ್ಲೆ ಏನು ಮಾರಿ ಸೋಲ್ಮೇಲೆ ಮಂತಲ್ಲ ನಿಕ್ಲೆಗೆ ಹತ್ರ ಇತ್ತೆ 5 ಕೋಟಿ ಕ್ರಾಸ್ ಆತನ ಬಲೆ ತೆಲ್ಪಲ್ಲಿ ಇಟ್ ಈಸ್ ಅ ರೆಕಾರ್ಡ್. ಮನೆಗೆ ನಮ್ಮ ಊರು ತುಳುನಾಡು ಈತ್ ಮಲ್ಲ ಪ್ರೋಗ್ರಾಮ್ ಓಲ್ಲ ಏನಾಗಲಿಕ್ಕೆ ಓದ್ಲಕ್ಕೆ 5 crores ಕ್ರಾಸ್ ಆತನ ಯೂಟ್ಯೂಬ್ ಇಟ್ಟಿದ್ದು. ಇಟ್ಸ್ ಅ ಬಿಗ್ ಅಚೀವ್ಮೆಂಟ್. ನನಕ್ಲೆಗೆ ಆಯ್ತಾ ಇಂಪಾರ್ಟೆಂಟ್ ಗೊತ್ತಾ ಬಜ್ಜಿ ನಮ್ಮ ತುಳುನಾಡು 170 ಊರು ತೂಪೇರು ಆ್ಯಂಡ್ ಮುರೇ ನೀವು ಫ್ಲೈಟ್ ಇಟ್ಟು ಬಂದಾಗ ಅವ್ರಿಗೆ ಇಸ್ರೇಲ್ದು ತೂಂದಿಲ್ಲ ಯಾಯ್ ಬರ್ತದೆ ಎಂತಿಕ್ಕಿ ಅಂಕ ಮಸ್ತ್ ಖುಷಿ ಅಂಡ್ ಅಂಕ. ಸೊ ಎವ್ರಿಥಿಂಗ್ ಇಟ್ಸ್ ಅ ಟೀಮ್ ಎಫರ್ಟ್. ಆಡಿಯನ್ಸ್ಲ ನಿಕ್ಲೆ ಖುಷಿ ಆತಂಡು ನಿಕ್ಲ ದೂರ ದೂರ ಬರೋದಿಲ್ಲರು ತೂವರೆ ಟಿವಿಲ ತೂಪರು ಯೂಟ್ಯೂಬ್ಲ ಏಪಲ ತೂಂದಿಲ್ಲರು ಇಂಚಿನ ತೂಂದುಪ್ಲೆ ಆ್ಯಂಡ್ ನಮ್ಮ ಊರು ಕಲಾವಿದರಿಗೆ ಪ್ರೋತ್ಸಾಹಕ್ಕೆ ಬರಲಿ ಎಂದು ನಾನು ಈತ ಪಾತ್ರ ಮುಂದೆ ಥ್ಯಾಂಕ್ ಯು ವೆರಿ ಮಚ್. ನನ್ನ ದುಂಬಗೆ ಅಲ್ಪ ಕುಲ್ದು ಪಾತೆರೆಲ್ಲರೂ ಭಿನ್ನ ದಿಗಿದ್ದ ಪೀಟೋಡು ಮಾತೆರೆಗ್ಲ ಸೊಲ್ಮೇಲೆ ಪನ್ನೊಂದು ಇತ್ತ ಅಕೇರಿದ ಪಂತೋನು ಸುರುಮಲ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.